ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತ ಬೇಲಿರ್ದು ಬತ್ತಿನ ಆತ್ರೆ ಬತ್ತದು ನಾನೆಲ್ಲ ಚಾಪರ್ತಿಜಿ ಪರೋಡ ಆತ್ರೆ ಆಜಾರೆ 9 ಗಂಟೆ ಫುಲ್ ಕತ್ತಲೆ ಆತನ ಪಿದಾಯ್ಪುರ ಅಂಚ ನನ್ನ ಚಾಪರ್ದು ಚೂರು ರೆಸ್ಟ್ ಮಾಡ್ಬೋಡು. ಒಂದು ಇನ್ನು ಮಂಡೆ ಚೂರು ಉದಸ್ಸಿನದ ದಿನ ಅವು ಎಂಕ ಮಾತ್ರೆಗಳು ನಾನು ಗೊತ್ತು ಎಂಕಂತೂ ಜಾಸ್ತಿ ಉದಸ್ಸಿನ ಸೋಮವಾರದಾನಿ ಅವು ಸಂಡೆ ಫುಲ್ ಇಲ್ಲಲು ಆರಾಮಡಿಪೋತ ಅಂಚ ಬೊಕ್ಕ ಅಮ್ಮ ಡ್ರೆಸ್ ವಾಶ್ ಮಾಡ್ತಾರೆ ಪೋತೀರು ಈತ್ ಕತ್ತಲೆ ಆಂಡಿ ಇತ್ತೆ ಡ್ರೆಸ್ ವಾಶ್ ಮಾಡ್ತೊಂದುಲ್ಲೇರು ಬೊಕ್ಕ ಎಂಕಲೆಟ್ಟೆ ಇಲ್ಲದ ಪೂತದ ಇಟ್ಟು ಪೂರ ಮಸ್ತ್ ಪೂ ಹಾತನು ದೇವರೇ ಕಟ್ಟಂಡು ಹಾಪುನು ಬಂದು ಇತ್ತೆ ಬೇಗ ಚಾಪರ್ದು ಪೂ ಕಟ್ಟೋಡು ಐತಲ್ಲ ನಾನು ವೀಡಿಯೋ ಮಂತ್ ಪಾಡುವೆ ಅಂಚ ಆಯ್ತಾ ಫಸ್ಟ್ ಬೇಗ ಚಾಪರ್ಕ ಬೊಕ್ಕ ಪೂ ಕೊಯ್ದು ಪೂ ಕಟ್ಟೋನಾಗ ವ್ಲಾಗ್ ಕಂಟಿನ್ಯೂ ಮಾಡ್ವೆ. ಇದು ಇತ್ತೆ ಬಯ್ಯದ ಚಾಗ್ ಇದು ಕಾಂಡೆ ಅಮ್ಮ ದೋಸೆ ಮಂತಿತ್ತೇರು ಉರ್ದುದ ಅಂಚ ಬಂದ ಒರಿದಿತ್ತನು ಫ್ರಿಜ್ ಇರ್ದಿತ್ತೇರು ಇತ್ತೆ ಪಿರ ಎಂಕಲ್ ಬೇಲೆರ್ದು ಬಂದಾಗ ಬೆಚ್ಚ ಮಂತಿದ್ದೇರು ಅವು ಯಾರು ಬಂದಾಗ ಅಮ್ಮ ಇತ್ತನ ಖುಷಿಯ ಬೇಲೆರ್ದು ಬಂದಾಗ ಬೆಚ್ಚ ತಿಂಡಿ ಮತ್ತು ಮಂತದಿಪ್ಪೇರು ಚಾಪುರ ರೆಡಿ. ಇತ್ತೆ ಚಾಪರ್ದಾಂಡ್ ಯಾನು ಪೂ ಕೊಯ್ಯೊಂದುಲ್ಲೆ ಕತ್ತಲೆ ಆದಿತ್ತುಂಡು ಅಂಚ ಬೇಗ ಕೊಯ್ಯೊಂದುಲ್ಲೆ ಪೂ ಕೊಯ್ದು ಕಟ್ಟಗಾಂದು ದೇವರಿಗೆ ದಿಯಾರೆ ಅಂಚ ಬೊಕ ಇನಿ ಫ್ರೈಡೆಲ್ಲ ಅಂಚ ದೇವರೇ ಕಟ್ಟಂಡ ದಿಯರ ಪುಂಡತ ಐಕ್ ಇತ್ತೆ ಪೂ ಕೊಯ್ಯೊಂದುಲ್ಲೆ. ತುಲಿ ಈತ್ ಪೂ ತಿಕ್ಕಣಿಂಕ ಬೊಕ ದಾಸವಾಳ ಮತ್ತು ಇತ್ತಂಡು ಮಾತ ಕೊಯ್ಯೆ ಓ ಮತ್ತು ಪೂ ಇತ್ತಂಡು ಪೂರ ಕೊಯ್ಯೆ ಅಂಚ ಈತ್ ಪೂ ತಿಕ್ಕಂಡಿತ್ತೆಂಕ್. ಇಂಕಲ್ ಆ್ಯಕ್ಚುಲಿ ಬಿಗ್ ಬಾಸ್ ದಿಯರ್ ಅನ್ಕೊಳ್ತೀನಿ ಜೋರು ತೆಡ್ಲು ಬರ್ಸ ಅಂಚ TV ಫುಲ್ ಆಫ್ ಮಂತದ್ದು ಇತ್ತೆ ಆಲ್ಬಮ್ ಇತ್ತಂಡು ಆಂಟಿನ ಮದಿಮೆದ ಇಂದು ಓಂದುಲ್ಲ ಅಮ್ಮಲ ಎಲ್ಲ ಒಂದು 10th ಡಿಪ್ಪುನಾಗ ಆಂಟಿನ ಮದಿಮೆ ಆತಿನಿ ಆಲ್ಬಮ್ ಇಂಕಲ್ ಇಲ್ಲಲೇ ಉಂಡು ಅಂಚ ತುಲೆ ವ್ಯಾನ್ ಅಪಗಂಚ ಎತ್ತೇನ್ ಒಂಜಿ ಫೋಟೋ ಹೊಡೆಯುತ್ತು ನಮ್ಮ ಫ್ಯಾಮಿಲಿ ಮಾತಾಯ್ತಲ್ಲ ಮಾರ್ನಿಲ ಸುಂದರ ಅಮ್ಮನ ಈ ಸೀರೆ ಓಂಡಿ ಇತ್ತೆ ಇದು ಅವು ಜಾರ್ನದಿ ಪಡಿಯಾರ್ ನಲ್ತತಿ ದಾಯಿ ಸುತ್ತಿನ ರಡ್ಡೊಂಜೆ ಎಲ್ಲ ನೀರು ಪಾಪು ದೊಡ್ಡ ಇಡಿದ್ರು
ದೊಡ್ಡ ಪಾಪ ನನ್ನ ಸೀರೆ ಇತ್ತೆ ಜೌಜಾ ಇಲ್ಲ ಇಡು ಬಪ್ಪಂಗಾಯ ಅಪ್ಪನ ತಂದಿತ್ತದ ಸುಮಾರು ಆತಂಡು ಪರಂದುದುಂಡು ಅಂಚ ಕಟ್ ಮಂತ್ ದೀತೆ ಅಂಡ ಇಂಕ ತಿನಿಯರ ಗೊತ್ತು ಜಮ್ಮ ನೆರೊಂದುಲ್ಲೇರು ದುಂಬೆನಿಕ್ ದೊಂಡೆ ಬೇನೆ ಶೀತ ಪನ್ಪ ಫಿರ ತಿನ್ಪ ಅಂದು ಅಂಚ ಫ್ರಿಜ್ ಹಿಡ್ದೀತೆ ತಿನ್ಪುಲ ಕೆಜ್ಜಿ ತುನಗಾಸೆ ಒಂದಿತ್ತು ಬೊಕ ಅಮ್ಮ ಐತೆ ಆಂಟಿಡ ಪಾತೆರೊಂದುಲ್ಲೇರು ಅರನ ಮೆಗ್ದಿಡ ಪಟ್ಟಂಗ ಹಾಕೋಂದುಲ್ಲೇರು ಕಾಲ್ ಮಂತದು ಇಂಕ್ ದೊಂಡೆ ಬೇನೆ ಜೋರಿತ್ತು ನಂಚ ಬಪ್ಪಂಗಾಯಿ ತಿಂದೀಜಿ ಅಂಚ ಅಮ್ಮ ಬೊಕ ಒಂದು ಖಾರದ ಬೆಂಡಿ ಪುಂಡ ತಾವು ಬೊಕ ವಿಕ್ಸಿ ಚಾಕ್ಲೇಟ್ ಮತ್ತು ಕೊನ ತಿತ್ತೇರಿ ಎಂಕೊಂತೆ ಬೊಕ ಎಂಕ್ಲೆಲ್ಲ ಅಣ್ಣಾಗಲ ಮೆಗ್ದಿಗ್ಲ ಪೂರೆರೆಗ್ಲ ಶೀತ ಸ್ಟಾರ್ಟ್ ಆತಂಡು ಅಂಚ ಒಂದು ಖಾರದ ಎಡ್ಡೆ ಅಪ್ಪ ತಿನ್ರೆ ನಿನಿತ ಬ್ಲಾಗ್ ನೀಡೆಗೆ ಏನು ಮಾಡ್ತದಿಲ್ಲ ಗೈಸ್ ಎಲ್ಲ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇಡೋದಕ್ಕೆ ಆತ್ಮೀಯ ಟಾಟಾ ಬೈ ಬಾಯ್.